ನಾಡಿಗೆ ದೊಡ್ಡದು ನಾಗರ ಪಂಚಮಿ. ತುಳುನಾಡದ ಮಲ್ಲ ಪರ್ಬಲ ನಾಗರ ಪಂಚಮಿ. ಸಾಧಾರಣವಾದ ತುಳುವ ಲೆಕ್ಕಾಚಾರಡು ಆಟಿ ತಿಂಗಳು ಬರ್ಪಿನ ನಾಗರ ಪಂಚಮಿ ಈ ಸರ್ತಿ ಶುಕ್ರವಾರ ನಾಡೋರ್ಮೆ ಆಚರಣೆ ಆಂಡು. ನಾಡಿಗೆ ದೊಡ್ಡದು ನಾಗರ ಪಂಚಮಿ. ಇಂದು ಕವಿವಾಣಿ ತುಳುನಾಡದ ಮಲ್ಲ ಪರ್ಬ. ಸಾಧಾರಣವಾದ ತುಳುವ ಲೆಕ್ಕಾಚಾರಡು ಆಟಿ ತಿಂಗಳು ಬರ್ಪಿನ ಮಲ್ಲ ಪರ್ಬ ಈ ಸರ್ತಿ ಶುಕ್ರವಾರ ನಾಡೋರ್ಮೆ ಆಚರಣೆ ಆಂಡು. ತುಳುನಾಡದ ಮಲ್ಲ ನಾಗಕ್ಷೇತ್ರ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯಡು ಬಾರಿ ಗರ್ದಡು ನಾಗರ ಪಂಚಮಿ ಆಚರಣೆಯಾಂಡು. ನಮ್ಮ ಪರಿಸರದ ನನುಂಜಿ ಮಲ್ಲ ನಾಗಾರಾಧನದ ಕ್ಷೇತ್ರ ಕುಡುಪು ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನ. ಭಕ್ತ ಬಂಧುಲೆನ ಮಲ್ಲ ಸಾಲು ಪುಲ್ಯ ಕಾಂಡಿರ್ದು ತೋಜಿದು ಬತ್ತಂಡು. పేరు బొండన సందాదు అభిషేక మల్పాదు ತಂಕೆ ಪರಕೆ ಸೇವೆ ಸಂದಾದು ನಾಗರ ಪಂಚಮಿನ ಆಚರಣೆ ಮಾಡ್ತಾರೆ.